Many more happy returns of the day. ನಿಗ್ಲಿ ಕೇಂಡ ಪಿರಬ ನೋಡತ್ತ ಓಕೆ ಹಾವಿಯ ಪಿರಬ ನೋಡಿಗೆ ಈರುಳ್ಳಿ ವೈಟ್ ಗೊಚ್ಚೋಡು ಈರುಳ್ಳಿ ಮೊಟ್ಟ ತಿನ್ಗೊಚ್ಚೋಡಿಗೆ ಮಗ್ತುಬಾರ್ದು ಹಾಯ್ ಮಾತರಿಗಳ ನಮಸ್ತೆ ಯಾನಿನಿ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಂದುಲ್ಲೆ ಬರ್ತ್ಡೇಗ್ ಆಯ್ತ ಒಂಜಿ ನಿರೂಪಣೆ ಇತ್ತಡ್ ಅಂಚ ಅದು ಪೋಂದುಲ್ಲೆ ಸೊ ಅವೆ ಇಂಚ ನಿರೂಪಣೆ ಮಲ್ಪೆ ಅವೇನೊಂಜಿ ವಿಡಿಯೋ ಮಲ್ತ್ ಪಾಡ್ಗನಾಡು ತುಳು ನಿರೂಪಣೆ ಇಂಚ ಮಲ್ಪೊಲಿ ಒವೇ ಫಂಕ್ಷನ್ ಗಂದು ಸೊ ಈ ರೀತಿ ನಿಕಲ್ ಬ್ಲಾಗ್ ಹಿಡಿದು ಹೋಲಿ ಸೊ ಬಲೆ ಏನಿತ ಬ್ಲಾಗ್ ಶುರು ಮಾಡ್ತದ ಇತ್ತೆ ತೂಪಲ್ ಬರ್ಡೇಗಲ್ ಅಮ್ಮ ಅಜ್ಜಿ ಚಿಕ್ಕಪ್ಪ ಆಯುಲ್ಲಿ ಅಂದು ತುಳುಲಾಗ್ ವಿಡಿಯೋ ಮಲ್ಪೋಚ್ ಪಂಡೆ ಲೈಕ್ ವಿಡಿಯೋ ಮಲ್ತೊಂದುಲ್ಲ ಎಂಕ್ಲ ಊರುದ ಹವ್ಯ ಗೌಡ ಇಂದರ್ನ ಅಮ್ಮ ಒಂಜೆಲ್ಲ ಕೊಲ್ಲೆರ ತತಿಯರೆ ಅಮ್ಮ ಮಗಳು ತುಳು ಅಲ್ಪ ಹೋಯ್ತದು ಬರಚ್ಚಿ ಅಕ್ಲ ಕೊರಿಂದ ಮಾತ್ರ ಕನಲೆ ಮೂಜಿ ಅವಡು ಒಂಜತ್ತು ಪಿಕ್ ಓಕೆ ಇನ್ನಿತ ಇನಾಮನು ಪಡೆಯೊಂದೇರು ಜೋರಿನ ಕ್ಲಾಪ್ಸ್ ಬರುಡು ಅಂಚನೆ ಮಾತ ಜೋಕ್ಲೆಗ್ಲ ಅಂಚಿದುಲೆ ರಡ್ಡೆನು ಮುಲ್ಪ ಸೌಮ್ಯಕ ಕಜಿತ್ ಮಲ್ಪೇರು ರಡ್ಡೆ ನೇರ ಮುಲ್ಪ ಊರ್ದಾಗಿ ಕೊನೆಯರು ಅಪಗಂಡ ಆ ಕಂಡೋಡು ಏತು ಕೋರಿ ಇಪ್ಪ ಎರ ಕೊನೆಯರು ಏತು 94 ತುಲೆ ಸರಿ ಆನ್ಸರ್ ಬಂಡೇರು ಎಸಿಂದ ಪುದರಿಂಚ ಬಲೆ ಸವಿತಕ್ಕ ಬಲೆ ಸ್ಟೇಜ್ ಬಲೆ ನಿಗ್ಲಿಗೆ ಅರ್ಥ ಅಂಡ ತುಲೆ ಮಸ್ತ್ ಸುಲಭದ ಕೇಂದ್ರ ಪ್ರಶ್ನೆ ಅಂಚನೆ ನನೊಂದು ಕ್ವಶನ್ಗೆ ಆನ್ಸರ್ ಬರೋಲ್ಯಾ ಕೆಲವರಿಗೆ ಗೊತ್ತು ಬಲೆ ಇರ್ಬನ್ ಎಸ್ ಅರುಣ್ ಅಂಡ್ ರಮ್ಯಾ ಸ್ಟೇಜ್ ಮಿತ್ ಬರೋಡು ಅರುಣ್ ಅಂಡ್ ರಮ್ಯಾ ಸರ್ ಜೋರಿನ ಕ್ಲಾಪ್ಸ್ ಬರೋಡು ಎಸ್ ಥ್ಯಾಂಕ್ ಯು ಒಂಜಾತು ಮುಂದಿನಕ್ಲು ಸ್ಟೇಜ್ ಬರೋಲ್ಯಾ ಮತ್ ನಾಯಿನಕ್ಲು ಆಪುಡು ಮತ್ ದಾವನ್ ನಕ್ಲು ಆಪುಡು ಏರ್ ಫಸ್ಟ್ ತಿಂದು ಮುಗಿಪ್ಪರು ಅಕಲ್ ವಿನ್ನರ್ ಗೇಮ್ ಒಂಜಿ ಎಲ್ಲಿಯ ಟ್ವಿಸ್ಟ್ ಉಂಡು ಮಾತ್ರ ಫಸ್ಟ್ ತಿನ್ಲೆ ಪನ್ಪೆ ರೆಡಿ 1 2 3 ಸ್ಟಾರ್ಟ್ ಪನ್ಪೆ ಅವಿರ್ದು ಬುಕ್ಕ ನಿಗಲ್ತಿ ನೋಡು ಓಕೆನಾ ನಾನು ಮುಲ್ತು ಜಪ್ಪೆ ನಿಗಲ್ ತೋಜರಿ ಏರಿಗ್ಲ ತೂಲೆ ಏರು ಫಸ್ಟ್ ತಿಂದದು ಬಾಯ್ ಆಮಂತ ತೋಜ ಬೇರೆ ಅಕಲ್ ವಿನ್ನರ್ ಪಂಡ ಒಂಜಿ ಚೂರ್ಲಿ ಇಪ್ಪರೆ ಬಲ್ಲಿ ಬಾಯ್ಡ್ ರೆಡಿ 1 2 3 ಸ್ಟಾರ್ಟ್ ತುಲೆ ಗಟ್ಟಿಂಡ ತಿನ್ನೋದಿಲ್ಲಾರ ಬೇಗ ತಿನ್ಪಾರ ಆಂಡ ಏರ್ ವಿನ್ ಅವರು ಬಾಲೈಟ್ ಏರ್ ವಿನ್ ಮಾನಸಾರ ಶೋಕ್ ಬಂಡೇರಾ ಓಕೆ ಆಂಡ ನನೊಂದು ಟ್ವಿಸ್ಟ್ ಗೇಮ್ ದಾದ ಬಂಡ ಇತ್ತೆಂದುವೇ ಎಳ್ಳುಂಡೆ ವಾಪಸ್ ಕೊರ್ಪೆ ನೇನು ಬಾಯಿಡಿದ್ದು ಇತ್ತೆ ದಾದ ಪಂಡರ ಇನ್ನು ವಾಪಸ್ ಪನೋಡು ಐಕ್ಯ ಬನ್ನಿ ಶೋಕ್ ಅದು ಪನ್ಲೇಂದು ಅದೇ ಒಂದೊಂದು ತೆತ್ತೊಲ್ಲೆ ಆಪುಡು ಬಲ್ಲಿ 3ನೇ ವರ್ಷದ ಹುಟ್ಟುಹಬ್ಬವನ್ನು ಆಚರಿಸುತ್ತಿರುವ ಚೂರು ಬಿದೆ ಬರುಡು ಅವರಿಗೆ ಹಾರ್ದಿಕ ಶುಭಾಶಯಗಳು. ನಿಮ್ಮನ್ನು ದೇವರ ಆಯುರು ಬಂಡೇರು. ಓಕೆ, ಶೋಕ್ ಬಂಡೇರು ಸೊಸೆರು ಅಂತಾರೆ ಕಾಡು. ಓಕೆ, ಪಿರ ಬಂದ್ಪಾರಾ ಇನ್ನು ಪುದರಿಂಚ ಬಂಡರು ಸವಿತಾ. ಓಕೆ, ರೆಡಿಯಾ? ಎಸ್, ರೆಡಿ, 1 2 3 ಸ್ಟಾರ್ಟ್.
wish you happy birthday to you. God bless you. Okay, next Havya. Ready? 1, 2, 3, start. Are telephone mulpa paniyarige ಏನು ಜೇರು Many more happy returns of the day. ನಿಗ್ಲಿ ಕೇಂಡ ಪಿರಬ ನೋಡತ್ತ ಓಕೆ ಹಾವಿಯ ಪಿರಬ ನೋಡಿಗೆ Many more happy returns of the day. ಓಕೆ ಎಕಡಿರ್ಲೆ ಇತ್ತೆರ್ಲೆ ಓ ಶೋಕ್ ಆತುಂಡು ಎಕಡ್ದ ಶೋಕ್ ಆದ್ರೆ ಇತ್ತದ ಶೋಕ್ ಆತುಂಡ ಇತ್ತೆದನಾ ಓಕೆ ಕೆಲವದಕ್ಕೆ ಇತ್ತದ ಕೆಲವದಕ್ಕೆ ಎಕಡ್ದ ಓಕೆ ಮೇಘ ಇದು ತೆಲಿಪ್ಪುನ ನಂಡು ಮಾರೆ ಅವದಿಜ್ಜಿ ರಪ Happy birthday. ಓಕೆ ಕಿರಣ್ ಅಂಡ್ ರಮ್ಯಾ ಓಕೆ ಅರಲ್ಪ ಥ್ಯಾಂಕ್ ಯು ಬಂದಿರಾಗ್ಲಿ ಓಕೆ ಇದು ನಮಗೆ ಕ್ವೆಶ್ಚನ್ ಗೇಮ್ ನಾ ಪ್ರಶ್ನೆ ಗೇಮ್ ಉತ್ತರ ಕೊಡ್ಪಾರ ಎಂತೊಂದು ಮಾತುಗಳ ಗೊತ್ತುಪ್ಪು ಆಡಲಕ್ಕೆ ಏನೊಂದಿಲ್ಲ ಪ್ರಶ್ನೆ ದಾದಪ್ಪ ಪಂಡ ಓಕೆ ಬೇಗ ಬಲೆ ತೊಂದರೆ ಅಜ್ಜಿ ನಿಗ್ಲೆದಾಲ ಏನು ಡ್ಯಾನ್ಸ್ ಮಲ್ಪೋಜಿ ಬಲೆ ಆಡು ಮೂಜಿ 4 ಜನ ಆಡು ಅಲ್ಲೇ ಬರೋಡಿಗೆ ಅವೇ ಈ ರೀತಿ ನಾಪುಜಿಗೆ ಬಲೆ ಒಂದನ್ పోయిరా ఇర్బలి మళ్ళీ ఇచ్చిన లేట్ అవ్వక ఎస్ ఫాస్ట్ అది పూర పుదర్ పల్లె ಕಿರಣ್ ಪ್ರಕಂಗ ಭರತ್ ಸನ್ಮತ ಓಕೆ ಈಗಲೇ ಮಾತಾಡಿಗ್ಲ ಅಡಿಗೆ ಅಂತ ಗೊತ್ತುಂಡಾ ಮಲ್ಪರ್ ಈರು ತಿನ್ಪುಣ ಮಾತ್ರ ಈರು ಗೊತ್ತುಂಡು ಇರಗ ಅಡಿಗೆ ಗೊತ್ತುಂಡಾ ತಿನ್ಪುಣ ಮಾತ್ರ ರಮ್ಯಾ ಓಕೆ ದಾಲಜ್ಜಿ ಯಾನೊಂಜಿ ರೆಸಿಪಿ ಬಂಪೆ ಅವೇ ನೆಂಚ ಮಲ್ಪುನದ ಪನೋಡೇನಡ ಓಕೆನಾ ದಾಲೆಜ್ಜಿ ತೆತ್ತಿದ ಆಮ್ಲೆಟ್ ಎಂಚ ಹಾಕ್ಬಿಟ್ಟೆ ಪನೋಡು ಅಂಡ ಒಂಜಿ ರೂಲ್ಸ್ ಆದ ಪಂಡ ಬೊಕ್ಕ ಸೋ 5 ಬೊಕ್ಕ ಐನು ಯೂಸ್ ಮನ್ಪೆರೆಜ್ಜಿ ಬೊಕ್ಕ ಸೋ 5 ಬೊಕ್ಕ ನೇನು ಯೂಸ್ ಮನ್ಪೆರೆಜ್ಜಿ ಒಟ್ರಾಸಿಗೆ ಎತ್ತಿದ ಆಮ್ಲೆಟ್ ಅವಳು 4 ಎತ್ತಿದ ಆಮ್ಲೆಟ್ ಅವ ರೆಡಿಯಾ ಅವು ಎಂಚಲ ಅವು ಒರಟ್ಟೆ ಮಂತಾರ ಬೊಕ್ಕ ಮಂತಾರ ಮುಂಚೆಕ್ ಒಟ್ರಾಸಿಗೆ ಎತ್ತಿದ ಆಮ್ಲೆಟ್ ಅವಡು ಮುಕ್ಲೆ ಪೂರ ಕೊರೋಡು ಓಕೆನಾ ರೆಡಿ ಇಲ್ಲರನ್ನ ಎಂಚ ಹಂಚಿದ ಇಲ್ಲದ ಫಸ್ಟ್ ಸ್ಟಾರ್ಟ್ ಅನ್ಪಗತ್ತೆ ಮುಲ್ಪ ರಮ್ಯಲ್ಲ ಉಳ್ಳೇರು ಪಂಡದವರು ಎಸ್ ರೆಡಿ 1 2 3 ಸ್ಟಾರ್ಟ್ ಒಂಜಿ ಮನ್ಪೆ ನಿಖಲ್ ಮುಲ್ಪ ಡಿಸೈಡ್ ಮನ್ಪೊಡಿ ಏ ವಿನ್ನರ್ ಪಂಡದು ಏರು ಶೋಕು ಕೆತ್ತಿದ ಆಮ್ಲೆಟ್ ಮನ್ಪೆರೆದು ಪನೋಡು ಓಕೆನಾ ಕೆತ್ತಿ ಪುಡತ್ತದು ಆ ನೆಕ್ ಕಾವಲಿಗೆ ಪಾರ್ದು ತಟ್ಟುಗಡ್ದು ಅಲ್ಪರ್ದು ಬತ್ತದು ತಿನ್ಪುರ ಊಟ ಪನೋಡಿರು ಓಕೆ ನೀರುಳ್ಳಿ ಪೂರ ಪಾಡು ನೀರುಳ್ಳಿ ಮುಂಚಿ ಅವು ಇರೆಗ ಬುಡ್ನ ಇರೆಂಚ ಆಮ್ಲೆಟ್ ಮಲ್ಪರ ಇರೆಗ ಬುಡ್ನ ಓಕೆನಾ ಆ ಫೈಲ್ ಆಪಣ ಊಲ ಆಪಣ ಒಟ್ರಸಿ ಆಮ್ಲೆಟ್ ಅಣ್ಣ ರೆಡಿ 1 2 3 ಸ್ಟಾರ್ಟ್ ಎತ್ತಿದ ತಗೊಂಡು 5 ಬೊಕ್ಕ ಅಲ್ಲೇ 5 ಬೊಕ್ಕ ಹಾ ನೆಕ್ಸ್ಟ್ ಎಲ್ಲ ಬನ್ನಿಯರಜ್ಜಿ 5 ಬೊಕ್ಕ ಬನ್ನಿಯರಜ್ಜಿ ಸೋ ಬನ್ನಿಯರಜ್ಜಿ ಹಾ ಎತ್ತಿದ ತಗೊಂಡು ಈರುಳ್ಳಿನ ನಮ್ಮ ಕೊಚ್ಚೋಡು 5 ಎಂಚ ಕೊಚ್ಚೋಡು ಒಯ್ಟು ಕೊಚ್ಚೋಡು ಅಲ್ಲೇ ಈರುಳ್ಳಿ ಒಯ್ಟು ಕೊಚ್ಚೋಡು ಈರುಳ್ಳಿನ ಮೊಟ್ಟ ತಿನ್ನು ಕೊಚ್ಚೋಡಿಗೆ ಪಲ್ಲೆ ಇಜ್ಜಿ ಆರು ಪಣದೆರಡು ಬಿಡಿಯರಜ್ಜಿ ಇದು ಆಮ್ಲೆಟ್ ಮತ್ತು ತಿನ್ಪೋಡಿತ್ತೆ ಓಕೆ ಈರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ 5 ಕೊಚ್ಚಿದೆ ಒಂಜಿ ಬನಲಿಗೆ ಸ್ಟವ್ ಗೊತ್ತಾದ 5 ಬುಕ್ಕ ಅವು ಸ್ಟವ್ ಎಪ್ಪ ಗೊತ್ತಾವ್ರಿ ಫಸ್ಟಿಗ ಲಾಸ್ಟಿಗ ಓಕೆ ಸ್ಟವ್ ಗೊತ್ತದೆ ಬನಲೆ ದೀರ್ದೆ 5 ಬುಕ್ಕ ಬನದೇ ಇಲ್ಲಾರು ಕಾವಲಿ ನೀರಜ್ಜ ಅವೇ ಬಣ್ಣಲೆ ಆಡ್ ಬಣ್ಣಲೆ ಆಮ್ಲೆಟ್ ಅಂತಂದಿಲ್ಲ ರವೆ ಕಾವಲಿ ಇಡತ್ತು ತವಾದಿ ಓಡು ತವಾದಿ ಹಿಡಿದು 5 ಬುಕ್ಕ ತುಲೆ 5 ಬೊಕ್ಕ ತೀರ ಪಾನ್ಪುಡಿ ಆಗಿದೆ ಗ್ಯಾಸ್ ಆನ್ ಮಾಡ್ಬಿಡು ಗ್ಯಾಸ್ ಆನ್ ಮಂತೆ ಐನರ್ದು 5 ಬುಕ್ಕ 5 ಬೊಕ್ಕ
ಆಮ್ಲೆಟ್ ಹಾಕುದಿತ್ತೆ ರಮ್ಯಾ ಕಲ್ಪನೆ ನೋಡಿ ಹೆಂಚಿನ ತಿರ್ತಿನೇ ತವಾಗ ಪಾರ್ದು ನಮ್ಮ ಐಕ್ ಮುಂಚಿದ ಪೊಡಿ ನೀರುಳ್ಳಿಯಪ್ಪ ನೀರುಳ್ಳಿ ಪಾರ್ದು ಚೂರು ಉಪ್ಪು ಪಾರ್ದು ಒಂದು ಬಲ್ಟಿ ದಿಂಡು ಎಣ್ಣೆ ಪಾಂಡು ಮಂತ್ ಪಾಜೆ ಪಲ್ಕೆ ಮಂತೆ ಪುರಿಯ ಮಲ್ತನೇ ಆಮ್ಲೆಟ್ ಆರು ಪಾಡಿಯರು ರಚನೆ ಬಂದತೆ ಮತ್ತೆ ದಂಡಿಜರು ಓಕೆ ಶೋಕಾದ ಬಂಡೇರು ಅದೇ ಕೊಂಚ ಜೋರ ಇನ್ನ ಕ್ಲಾಪ್ಸ್ ಕೊರ್ಲಿ ಓಕೆ ನೆಕ್ಸ್ಟ್ ಇರ ಗಾಡಿಗೆ ಗೊತ್ತಿದ್ದು ಬಂದತೆ ಏಜಿ ಯಾರು ಈರ್ ಪನೋಡು ಆಹಾ ಈರ್ ಐದು ಶೋಕ ಬಂಡಾರನ ಆಹಾ ಆರು ಬೇ ತಕ್ಲಿದ ಮಂತಾಯಿನೆ ಈರ್ ಮಂತಲೆ ಇಜಿ ಈರ್ ನಾಲ್ಗೆತ್ತಿ ನಾನು ಕೊರ್ಪೇನೆ ನಾಲ್ಗೆತ್ತಿ ಯಾರು ಹಾ ಆರು ಮುಗಿತಾರೆ ಗೆತ್ತಿ ನಾನು ಇಜಿ ಈರ್ ಎಂಚ ಬಂದ್ ಪರದು ಓಡತೆ ಈರ್ ಒಂಜೋಳೆ ಐದು ಶೋಕ ಬಂಡಾರನ ಅಂದ್ರೆ ಯಾರು ತಿಂಡೋದು ಬೇರೆಗೆ ಒಂದು ನಿಮಿಷ ಟೈಮ್ ಕೊಲ್ಲರಿಗೆ ತಿಂದಾರಾ ಆಮ್ಲೆಟ್ ತಿಂದಾರಾ ಇಜಿ ಈರ್ ಪನೋಡತ್ತೆ ಅಲ್ಲ ಪನೋಡತ್ತಾ ತುಲೆ ಏತ್ ಜನ ಫ್ಯಾನ್ಸ್ ಇರ್ತುಲೆ ರೆಡಿಯಾ ರೆಡಿ 1 2 3 ಸ್ಟಾರ್ಟ್ ಒಂದು ಗ್ಲಾಸ್ ಆ ಗ್ಲಾಸ್ ನೋಡುತ್ತದೆ ಬಾಡ್ನೆ 5 ರೂಪಾಯಿ ನೀರು ಗೊತ್ತಿದೆ ಗ್ಲಾಸ್ ಇಡಿಗೆ ಗ್ಲಾಸ್ ಇಡು ಪಲ್ಲೆ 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 ಆಮ್ಲೆಟ್ ನೀರು ಟೇರಿದ್ದಿ ಗ್ಲಾಸ್ ಇಡಿತಾರೆ ಗ್ಲಾಸ್ ಇಡು ಓ ಗ್ಲಾಸ್ ಅವು ಸ್ಟೀಲ್ ದನ ಕುಪ್ಪಿದನ ಆಮ್ಲೆಟ್ ಅನ್ನ ಓಕೆ ಐಕೆ ಗೆತ್ತಿನ ಮೈತಿದೆ ನೀರಲ್ಲಿ ಗೊತ್ತಿದೆ ಮುಪ್ಪೆಂಚಿನ ಆಡ್ನಕ್ಕೆ ಮಾಲೆ ಬೊಕ್ಕ ಬಂದರು ಪಲ್ಲೆ ಪಲ್ಲೆ ಮುಂಚಿ ಮಂಜಾಳ ಹೊಡಿ ಖಾರದ ಹೊಡಿ ಪೂರ ಲೈಕ್ ಬಾರದು ಕಲಂಡದು ತವನು ಸ್ಟವ್ ದೀರ್ದು ಐಕೆ ಸ್ಟವ್ನು ಬತ್ತಾದು ಬುಕ್ಕ ಆಮ್ಲೆಟ್ ಮೈತದು ಅವು ಕಾಯಿನೇಟ ಕಾತದು ಕರ್ಬಾಯಿನಿ ಮಗ್ತಬಾರದು ಮಗ್ತಬಾರದು ಕರ್ಬಾಯಿನಿ ಕಾಯಿ ನಿರುತ್ತ ಪ್ಲೇಟ್ ಬಾರದು ಐದೊಕ್ಕ ಐದು 4 ದಿವಸ 7 ಜನಲ್ಲೇ ರಾತ್ರಿ ಮೂರು ಸುಮಾರು ಜನಲ್ಲೇ 4 ದಿವಸ ಬರಂದು ಎತ್ತಿದೆ ಅಲ್ಲ ತೀರ್ನಾತ್ ದಿವಸ ಬಂದದು ಜೋಕ್ಲಿ ಬರ್ಬೇಕು ಜೋಕ್ಲಿ ಜನಲ್ಲೇ ಒಂದು 10 ಜನ ಕಾವ ಆಮ್ಲೆಟ್ ಇನ್ನ ರಡ್ಡ ಆಮ್ಲೆಟ್ 5 ಜನಕ್ಕೆ ಬಲ್ಲಿ ಓಕೆ ಆಡಲ ಟ್ರೈ ಮಾಡ್ತೀರ ಒಂಜಿ ರಡ್ಡು 3 ಓಕೆ ಥ್ಯಾಂಕ್ ಯು ಮಾತ್ರ ಥ್ಯಾಂಕ್ ಯು ಈರೊಂಜಿ ಮಾತ್ರ ಉಂತುಲೆ ಏ ಸರ್ ನಾ ಅಜ್ಜಿ ಬಾಲ್ಯದ ಅಜ್ಜಿ ಗಿರಿಜಾ ಆರ್ ಗಿರಿಜಾ ಇಡೆ ಬಲೆ ಅದಕ್ಕೊಂದು ಇನಾಮ್ ಕೊರ್ಲೆ ಜೋರೈನ ತಾಟಿ ಎಸ್ ವೆಲ್ಕಮ್ ಇರ್ ಬತ್ತನೆಗೆ ಮಸ್ತ್ ಥ್ಯಾಂಕ್ಸ್ ಏತ್ ಬೋಡಿ ಅವು ಎಂಚಲ ಪುಡು ಮೋನೆ ಗಂಟ ನಂತ ಅವು ಓಡಿಗ್ಲಾ ಪುಡು ಮಿಕ್ಕಲಿಗೆ ಎಂಚಿನ ಪುರ ಸೇಡ್ ಉಂಡು ಪುರ ದಿಕ್ಸಾಮಿ ಓಕೆ ರೆಡಿಯಾ 10 ಸೆಕೆಂಡ್ ಮಾತ್ರ ಸ್ಟಿಕ್ಕರ್ ದೆಪ್ಪರುತ್ತೆ ಜನ ಅಲ್ಲಿ ಗಂಬಿಚ್ಚಿ ಸ್ಟಿಕ್ಕರ್ ರಾತ್ರಿ ಉಂಟುಲೆ ಉಂಟುಲೆ ರೆಡಿ ಮಾಡೋದು ಸ್ಟಾರ್ಟ್ ಅಂತ ಸ್ಟಿಕ್ಕರ್ ದೆತ್ತಿದ್ದೀರಾ ಅದಕ್ಕೆ ಆಲ್ರೆಡಿ ಸ್ಟಿಕ್ಕರ್ ಮಾತ್ರ ಕೌಂಟ್ ಆಗ್ತದೆ ಬಾಕಿ ಸ್ಟಿಕ್ಕರ್ ಕೌಂಟ್ ಆಗ್ತದೆ ರೆಡಿಯಾ ಎಸ್ ಮುಕ್ಕಲ ರೆಡಿ ಇಲ್ಲೇರು ರೆಡಿ 1 2 3 ಸ್ಟಾರ್ಟ್ पत्ते सेकंड जास्ती ಕೊಡ್ತಾ 30 ಸೆಕೆಂಡ್ ಕೊರೋದಿಲ್ಲ ವೇಟ್ ಮಾಡಿ ಅಂತ ಸ್ಟಾಪ್ ಯಾರ್ ಉಂಟ್ಲೆ ಆ ಲಾಸ್ಟ್ ಒಂದು ಮಾಡಿ ಅಂತಲೇ ಓರ ಬುಕ್ಕ ದರ್ಶನ ಆಡು ವರ ಚೂರು ಎದುರು ಬಲ್ಲಿ ಮುಜ್ಜನ ಎದುರು ಬಲ್ಲಿ ಇಡೆ ಬಲ್ಲಿ ರಮ್ಯಾ ಎದುರು ಬಲ್ಲಿ ಈಚೆ ತೋಪಲೆ ಸೌಮ್ಯಕ್ಕ ಮಾತಿರಲ್ಲ ಇನ್ನೂ ಅರ್ಥ ಸ್ಟಿಕ್ಕರ್ ಬೈದಿದೆ ಹೋಯ್ ಪುನಃ ಹಚ್ಚ ಬರ್ತದ ಕಟ್ಟಣ್ಣ ಓಕೆ ತುಗ ಕೌಂಟ್ ಅನ್ಸು ಒಂದು ದೆಪ್ಪೋಚಿ ಮೂಜಿ ಆಜಿ 4 ಹೆಣ್ಮ
4 ಯಪ್ಪ ಪಸಂದ್ ಎಷ್ಟು ಜೋರೈನ ಕ್ಲಾಪ್ಗಳು ಮಾತಾಡಿಲ್ಲ ಐನ್ ಕನತ್ತಿ ಎನ್ನ ಕೈಟುಕೊಳ್ಳೋಡು ಮೂಜಿಗ ನೋಡ್ಡೇನೆ ಯಾನ್ ದಾದ ವಸ್ತು ಬಂತ ಇನ್ ಮೂಜಿಗ ನೋಡು ಓಕೆನಾ ಎಸ್ ರೆಡಿ 1 2 3 ಸ್ಟಾರ್ಟ್ ಮೂಜಿ ಬೆಲ್ಟ್ ನೋಡು ಮೂಜಿ ಬೆಲ್ಟ್ ಕೇಂದ್ರ ಕಾಣಲೆ ಎನ್ನ ಕೈಟೆ ಕನತು ಕೊರಡು ಏನನ್ನ ಕೈಟ್ ಕನತು ಕೊಡ್ಪರಾಕ ವಿನ್ನ ಓ ದೇವರ ಅಲ್ಪ ಹೋಯ್ತದುಂಡೆ ಬಾಲೆ ಮೂಜಿ ಬೆಲ್ಟ್ ಅವರು ಒಂಜತ್ತು ಮೂಜಿ ಬೆಲ್ಟ್ ಕನತು ಕೊಡ್ನಕ್ಲು ಮಾತ್ರ ವಿನ್ನರ್ ಮಾತ್ರ ಹೋಯ್ತೊಂದುಲೆ ಇತ್ತೆ ಎಸ್ಕೇಪ್ ಆಪುಜೇರು ತುಲೆ ಕಡೆ ಲೆಪ್ಪುಲ ಮಾತ್ರ ಎಸ್ಕೇಪ್ ಆಗುತ್ತೇರು ಹಾ ನನಂಜಾವಡು ಹಾ ಯಾರು ಬಲೆ ಮೂಲ್ ಕನತ್ತು ಕೊರಿಯರು ಬಲೆ ಬೆಲ್ಟ್ ಕೊರ್ನಕ್ಲಿ ಮುಲ್ಪೆತ್ತಿನ ಚಾಕ್ಲೇಟ್ ಪತ್ತಂದು ಎಸ್ ಮಾತ ವೀಡಿಯೋಸ್ ಪಾಡ್ರಾಗ ಆಯ್ಜೆಂಕ್ ದಾಯ ಪನ್ನಗ ಕೆಲವೊಂಜಿ ವೀಡಿಯೋಸ್ಗ್ ಸಾಂಗ್ ಇಪ್ಪುಂಡತೆ ಐಕೋಸ್ಕರ ಈಗ ಕಾಪಿರೈಟ್ ಬರ್ಪುನ ರೀಸನ್ ದಾದಿ ಅನ್ ಪಾಡ್ರ ಆಯ್ಜಿ ಸೊ ಒಂದಿತ್ತೆ ಕೇಕ್ ಸೆಲೆಬ್ರೇಷನ್ ಸೊ ಗ್ರ್ಯಾಂಡ್ ಅದೊಂಜಿ ಕೇಕ್ ಸೆಲೆಬ್ರೇಷನ್ ಆಂಡ್ ಇಂಕ್ಲಿಲ್ಲದ ಕೈತಲೆ ಒಂದು ಸೌಮ್ಯ ಆ್ಯಂಡ್ ಲೋಕೇಶ್ ಮುಕ್ಲೆನ ರಡ್ನೆದ ಮಗಲ್ ರಿದಿ ಅಲ್ಲ 3ನೇ ವರ್ಷದ ಪುಟ್ಟಿನ ಪರ್ಬ ಸೊ ಐಕೆ ನಾನು ಲೆತ್ತಿನೆಕ್ಲ ಥ್ಯಾಂಕ್ ಯು ಆ್ಯಂಡ್ ಒಂಜಿ ಬ್ಯೂಟಿಫುಲ್ ಗಿಫ್ಟ್ ಕೊಡ್ತೇರು ಸೊ ಅವೇನು ತೊಳುತ್ತ ಕನ್ನಡ ವ್ಲಾಗ್ಡ್ ಪಾರ್ದೆ ಸೊ ಮಿಸ್ ಮಲ್ಪಂದೆ ಕನ್ನಡ ವ್ಲಾಗ್ಲ ತೂಲೆನ್ ಪನೊಂದು ಸೊ ಈ ರೀತಿ ವ್ಲಾಗ್ ಐತೆ ಇಷ್ಟ ಆದಿತ್ತು ನಾನು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ನನೊಂಜಿ ಪನ್ಯಾರಾಗಿತ್ತಂಡು ನಿಖಲಲ್ಲ ಫಂಕ್ಷನ್ ಒಂಜಿ ಹೋಸ್ಟ್ ಬೋರ್ಡ್ ಒಂದಿತ್ತನ ದಯಮಲ್ತದ ಕಾಂಟ್ಯಾಕ್ಟ್ ಮನ್ಪಲೆ ನನ್ನ ಕಾಂಟ್ಯಾಕ್ಟ್ ನಂಬರ್ ಡಿಸ್ಕ್ರಿಪ್ಷನ್ ಪಾರ್ದೆ ಸೊ ಈ ರೀತಿ ವ್ಲಾಗ್ ಐತೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಬಾಯ್